ಇನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಪಂದೆ. Like, ಇಷ್ಟ share, ಆದಿತ್ತು comment, like, bell share, icon. Comment ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನನ್ನ ನೆಕ್ಸ್ಟ್ ವ್ಲಾಗ್ ನಿಕ್ಲೆ ನನ್ನ ಎನ್ನ. Hi friends, welcome back to my YouTube channel. ಇಂಕ್ಲಿನಿ ಉಡುಪಿ ಟೆಂಪಲ್ ಪೋಂದಿಲ್ಲ. ವಾಯ್ಸ್ ಏನು ಒಂದುಂಡ ಗೊತ್ತುಜಿ. ರೋಡ್ ವಿಡಿಯೋ ಮಲ್ಕೊಂಡ್ ಪೋಂದಿಲ್ಲ, ಗಾಡಿ ಬರೋಂದಿಲ್ಲ. ನಾಲ್ ಜನ ಪಿದಾರ್ದ, ನಾನು, ಮೋಲು, ಜನ ಪೋಂದಿಲ್ಲ. ಸ್ವಲ್ಪ ಕಲ್ಸಂಕದ ಅಲ್ಪ ಜತ್ತ ನರ್ತೊಂದು ಪೋಂದಿಲ್ಲ. ಹಾಯ್ ಮನ್ಪ್ಲೆಯ. ಓಯ್, ಪರ್ಪಲ್ ಪರ್ಪಲ್. ನೋ, ಅದು ಓಯ್, ಅಲ್ಲಿಂದ ಇಲ್ಲಿಗೆ ಬರೋಕೆ ಹಿಂಗೆ ಸುತ್ತಾಕ್ ಬರ್ಬೇಕಿತ್ತ. ಅಲ್ಲಿಂದ ಹೋಗುವ ಅಂತ ಬಂದಲ್ಲಿ ಕ್ಲೋಸ್ ಮಾಡಿ. ಬಡ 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 ಅಂತ. ಫಸ್ಟ್ ಟೈಮ್ ಟೆಂಪಲ್ದು ಲೈಫ್ ಒಂದಿಲ್ಲ. ಜನಲ್ಲ ತೊಂಬ ಇದೆ ಪೋಯಿಂದು. ಅಕ್ಲೆಗೆ ಗೊತ್ತಾ ಒಂದು ಇಜ್ಜದ ಅಣ್ಣ. ಅಲ್ಪ ಅಲ್ಪ ಪೋಂದಿರ್ತೇವೆ. ಇದು ಎಂತ, ಬಾವಿನ? ಬಾವಿ ಏನಲ್ಲ, ಅಲ್ಲಿ ಮಾತ್ರ ಇತ್ತು ಓಪನ್. ಅಮ್ಮ. ಈ ಮಲ್ಲ ಬಾಲೆ ಗೊಂಬೆ ಬೋರ್ಡ್ಗೆ ಬಾಲೆ ಬಾಲತ್ತು. ದೊಡ್ಡ. ಬೋಲೆ ಬೊಂಡ ಬೊಂಡ ಬೊಂಡ. ಆಮೇಲೆ. ಬ್ಯಾಗ್ ಹೇ ಬ್ಯಾಗ್ ಅಂತಂತ ಸಂತೆ ಎಲ್ಲ ಉಂಟು. ಮತ್ತೆ ಈ ಚಂದ ಬರಲ್ಲ, ಆ ಚಂದ ಹೋಗುವ. ಇಲ್ಲಿ ಫಸ್ಟ್ ಟೆಂಪಲ್ಗೆ ಹೋಗಿ ಹೋಗುವ. ಹಾ, ಬ್ಯಾಗ್ ಚಂದ ಇತ್ತು. ಒಂದಿಪ್ಪರ ಬಲ್ಲಿ ಇಂಚಿ ದೀಪನ ಅಂಚಿನ ಒಂದಿಪ್ಪೋಡು ಸಂಕಲೆ ಪರವಲ್ಲ ಅಂಚಿನ ಇಪ್ಪೋಡು. ಮಠಕ್ಕೆ ಬರ್ತಾ ಗೈಸ್. ಪುಳಿ ಪುಳಿ ಪುಳಿಚಟ್ ಕ್ಯಾ ಹೈ? ಬಜೀಲು ಅದೆಂತ? ಇದೆಂತ? ಲಡ್ಡು ಉತ್ಸವ ಉಂಟಂತೆ ನೋಡು. ಲಡ್ಡು ಉತ್ಸವ, ಉತ್ಸವ, ಉತ್ಸವ. ಪೇರಂಗಾಯಿ ಬೇಡ. ಗೀತ ಮಂದಿರ ಗೈಸ್, ಗೀತ ಮಂದಿರ. ಗೀತ ಮಂದಿರದ ಲಕ್ಕನೆ ಉಂಟು. ಮೇಲ್ಗಡೆ ನೋಡು, ಅದು ಉಂಟು. ಕರ್ಣ ಅರ್ಜುನನ್ಗೆ ಅಂತ ಇದಾದ ಸಾರಥಿ ಆದದ್ದು. ಇನ್ನೇನು ಗೊತ್ತಿದ್ರು. ಅಲ್ಲಿ ಕೃಷ್ಣ ಅಂದ್ರೆ. ಇವತ್ತು ರಶ್ ಇದೆ. ಸಂಡೇ ಅದೇ ರಶ್ ಉಂಟು. ಏನಣ್ಣ ಪಾತೇರ್ ತುಳುಟು ಮತ್ತೆ ಅಂಕ ತುಳುವರ್ ಪೂಜಿ. ಆತು ಪಾತೇರ್ನ ಯಾ ಮಸ್ತ್ ರಶ್ ಉಂಟು. ಒಂದು ಮಿತ್ತುಡು ಸ್ವಲ್ಪ ಎಲ್ಲೇ ಇದ್ರು ಏನು ರಶ್ ಉಂಟು. ಮಸ್ತ್ ರಶ್ ಉಂಡಿನಿ ಅಲ್ಲ ಸಂಡೇ. ಹಾಂ, ತುಳು ತುಳಲ್ಲಿ ಮಾತಾಡಿ, ನಮ್ಮ ವ್ಲಾಗಲ್ಲಿ ಮಾತಾಡಿ ಕನ್ನಡಿಗರು. ಇಲ್ಲೇ ಹೋಗ್ಬೋದು. ಇಲ್ಲಿ ಓಪನ್ ಬಿಡಲ್ವೇನೋ ಅದು. ಇದು ಊಟಕ್ಕೆ ಲೈನಾ? ಊಟಕ್ಕೆ ಅಲ್ಲೇ ಹೋಗ್ಬೇಕು ತಾನೆ? ಅಲ್ಲಿಂದ ಹೋಗ್ಬೋದು ಬೇಕಾದ್ರೆ, ಫ್ರಂಟಿಂದ ಹಿಂಗಿಂದ ಹೋಗಿ ಹೋಗ್ಬೋದು. ಇಲ್ಲಿ ಇಷ್ಟು ಲೈನ್ ಇದೆ. ಇಲ್ಲಿ ಜಾತ್ರೆ ಯಾವಾಗ? ಇವಾಗಲೇ ತೇರು ರೆಡಿ ಮಾಡ್ತಿದ್ದಾರೆ. ಅವು ಪರ್ಯಾಯ. ಅಲ್ಲೇ ಅಲ್ಲೇ. ನೆಟ್ಟೇನೆ. ಈ ಪೊಣ್ಣು ಎಲ್ಲಿಂದ ಬಂದದ್ದೇ? ಅದು ಗಂಡತನ ಅನ್ಕೊಂಡೆ ನಾನು. ಅದೊಂಥರ ಎಪ್ಪರ ಉಂಟದ. ಈಶ್ವರ ದೇವಸ್ಥಾನ. ಈಶ್ವರ ದೇವಸ್ಥಾನ. ಎಲ್ಲಿಗೆ ಹೋಗಿದ್ದು? ಇಲ್ಲ, ಇಟ್ಟು ಹೋಗ್ಬೋದಲ್ಲ ಕಣ ತನಕ. ಎಲ್ಲಿ ಒಳಗಡೆಯಿಂದಾನೇ ಹೋಗಿದ್ದೀವಿ, ನೋಡ್ಕೊ ಬರೋದು ಅಂತಿದ್ದಾರ. ಎಂತದು? ಆ ಒಳಗಡೆ ಲೈನ್ ನೋಡಿದ್ರೆ ಶಾಕ್ ಆಗುತ್ತೆ. ತುಳಸಿ ನಟ್ಟಿದ್ದಾರೆ ಎಲ್ಲ. ಎಂತ ಉಂಟು? ಯಾರು ಇಲ್ಲ ಜನ ನೋಡ್ಬೋದು. ಹೋಗುವ. ಎಲ್ಲ ಇದ್ದಾರೆ, ಕಾಣಿಸೋದಿಲ್ಲ. ಚೂರು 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 ಚೂರಿಗೆ ಕೂದಲು ಕಡೆ. ತಂಚಿಗಳು ಗೋಶಾಲೆಗೆ ಬತ್ತತ್ಲೆ. ಇದು ಪೆತ್ತಲ್ ಪೂರ ಸೈಜ್ ಮಲ್ಲ ಆಯಿ. ಚೋಕುಂಡತೆ ಕಲ್ಲರ್. ಇಂಕಲಿ ಬಿಟ್ಟೆ. ಇಲ್ಲ, ತಿನ್ನಿ, ತಿನ್ನಿ. ಇದು ನೋಡು, ಮಹಿಷಾಸುರ. ಆದ್ರೂ ಪಾಪ ಇದೆ, ಏನು ಮಾಡುತ್ತಿಲ್ಲ. ಇದು ನಂದಿನಿ ದಣ. ಸೇಮ್ ಅಲ್ಲ? ಇದು ಊರಿನ ದನ. ಬಂದಿದ್ದೇನೆ. ಒಂದು ಬೋರ್ ಇತ್ತಲ್ಲ ಗೈಸ್, ಮಲ್ಲ ಉಂಡು ಕೆಂಪತ್ತು ಮೆರೂನ್ ಅಲ್ಲ, ಆಮೆಟ್ಲ ಉಂಡು ಐಡ್ಕೊಂತ ಒಂದು ಮಲ್ಲ ಎಪ್ಪರ. ಪ್ಲೇನನ್ನು ಬುಡ್ದು ಪೋಂದುಲ್ಲೇರು ಮಂಗನಕಲ್ ಇಂತುಲೆ ರೈಟ್ ಚಂಡಿಯಾ. ಹೈ, ಹೋಗುವ ಕಣೆ. ಮುಂದೆ ಕಲ್ಲಾಡ್ತಿಲ್ಲ. ನೆಟ್ ಕ್ಲಿಯರ್ ಬರೋಂದಿಜ್ಜಿ colour. Nandini. Hi bro, how are you? Hey bro, ಊಟ ಆಯ್ತಾ? ಆಯ್ತಾ? ನಿಮ್ದು ಆಯ್ತಾ? ಕಿನಿ ಬಾಬಾ, ಆಯ್ತಾ ಊಟ? ಹಾಂ, ಮಸಾಜ್ ಮಸಾಜ್. ಇವಳನ್ನು ಕರ್ಕೊಂಡ್ಬಂದದ್ದು ಅದಕ್ಕೆ, ಮಸಾಜ್ ಮಾಡಲಿಕ್ಕೆ. ಹೈ, ಅಲ್ಲ, ಅಲ್ಲಿ ಮೂರಿತ್ತು ಒಳಗಡೆ. ಹಾಯ್, ಟಾಟಾ ಗೈಶ್, ಬರ್ಪಾ. ಅಕ್ಕ, ಈ ಕಡೆ ನೋಡ್ರಿ, ಬರ್ತೀವಿ. ಬರೋದಾ? ಹಾಂ. ये क्या है? ಅವ್ರು ಎಂತಕ್ಕೆ ಈ ಕಡೆಯಿಂದ ಬಂದಿದ್ದು? ಮುಂದೆಲ್ಲ ಹೋದ್ರು. Come come. ಅಲ್ಲೊಂದು ಗೋಬಿ ತಿಂದ್ರೆ 100 ರೂಪಾಯಿ ಹೋಗುತ್ತೆ, ಡೈಸನ್ ತಿಂದ್ರೆ 100 ರೂಪಾಯಿ ಹೋಗುತ್ತೆ. ಇದು ಒನ್ ಇಯರ್ ರಾಗಿ ಚೆನ್ನಾಗಿ ತೊಗೊಳ್ಳಿ ಸರ್ ಮಕ್ಕಳಿಗೆ. ರಾಗಿ ತಿಂದವನೇ ಪುಣ್ಯವಂತ, ರಾಗಿ ತಿಂದವನೇ ಸಿರಿವಂತ. ರಾಗಿ. ತಿಂದವ ನಿರೋಗಿ. ತಿನ್ಬೇಕು ಎಲ್ರು. ಇವ್ರು ರಾಗಿ ತಗೊಂಡು ಒನ್ ಇಯರ್ ನೀವು. ಅಕ್ಕಲ್ ಗೈಸ್, ಒಣಸ್ಗೆ ಲೈನ್ ಉಂಟು ತಿಂತುಲು ಬಲ್ಲ ಬಲ ಬಲ ಅಂದ್ರೆ. ಮುಂದೆ ಬರ. ಗುಂಡಿ ತೋಜಿ ನೀರುಂಡು ಗುಂಡಿ ತೋಜಾರೆ. ಈಶ್ವರ ಟೆಂಪಲ್, ಈಶ್ವರ ಟೆಂಪಲ್ ದುಂಬು ದಾದ ತೋಜೊಂದುಂಡ ಗೊತ್ತುಜಿ, ಮಸ್ತ್ ದುಂಬುಂಡು. ಪೋಂದುಲ್ಲೆರ್. ಮರತ 100. ಸ್ಟ್ಯಾಂಡ್ ತುಲೆ ಗೈಸ್, ದೇವೆರ್ನ ಶೋಪ್ ಉಂಡು. ₹50. 70. ಅದೆಂತ ಚಕ್ರ ಅಲ್ಲ, ಅದೆಂತ ಪೂಜೆ ಮಾಡ್ತಾರೆ. ಇನ್ನು ಧೂಪದ್ದು, ಧೂಪ ಹಚ್ಚಿ ಬೇಕಿಂಗ್. ನಿಮ್ದು ಫಿಕ್ಸ್ ಯಾರಿಗೆ ಹೇಳ್ತಿದ್ದಾರೆ ಅದು. ಇಲ್ಲಿ ನೋಡಿ, ದೊಡ್ಡ ದೊಡ್ಡ ಕೃಷ್ಣ. ಏ, ಎಲ್ಲಿ ದೊಡ್ಡ ದೊಡ್ಡ ಕೃಷ್ಣ? ನೋಡು, ಇದು ಎಲೆ ಬೇರೆ ಇದೆ. ಹೋಗಿದ್ದು. ಅದು ಬಿದ್ದೋಯ್ತು. ಹೋಗ್ಲಿ, ಅವ್ರು ಎತ್ಕೋತಾರೆ. ಅರಿನೆಕ್ಕಾಗ ಸ್ವೀಕರ್ತ. ನಾನು ಅದರಲ್ಲಿ ಲಿಸ್ಟ್ ಲಿಸ್ಟಲ್ಲಿ ಹಾಕಿಟ್ಟೆ. Black colour. ನೋಡಿದಲ್ಲ ನೀನು ಹೇಳ್ತಿದ್ದದ್ದು? ಅಲ್ಲಿತ್ತಲ್ಲ ಒಂದು ಚಂದ ಗಾಳಿ ಬೀಸ್ಬೇಕು. ಅಗಲ್ ಜನ ಅವ್ಲು ಪೋಂದುಲ್ಲೇರ್, ಬ್ಯಾಗ್ ತೂದ್ ಬೈದೇರಿಗೆ ಕಡೆ ಎಂಚದೆ ತೊಂಡ್ರ ಪೋಂದುಲ್ಲೇರಗೆ. ಇದು ಚಂದ ಉಂಟು, ಇದು ಉಂಟು. ನೆಡ್ತಿನ ಕಮ್ಮಿದುಂಡ. ಚಂದ ಇತ್ತು ಅಲ್ಲ? 200 ಕೊಟ್ಟು ಇದನ್ನೇ ತಗೊಂತೀವಿ ಅಂತ ಅದನ್ನೊಂದು ತಗೊಳಿಕ್ಕಾಗಲ್ವಾ? ಇದು ಚಂದ ಇತ್ತು. ಇದೆಲ್ಲ ಏತ್ ಸ್ಕ್ರ್ಯಾಚ್ ಉಂಟು. ಉಂಡಲ್ಲ ಒಂಜಿ ಮರ್ಲಂದು. ಸ್ಕ್ರ್ಯಾಚ್ ಆಪುಜಿಲ್ಲ ನಾವು ಸೋಕೇಸ್. ಅಂಡ್ ಇಂಕ ಅಂಚಿನ ಸ್ಪಂಜ್ ಸ್ಪಂಜ್ ಕಡೆ ತುಯ್ ಜನ. ಆದ್ರೆ ಇಲ್ಲಿ ಪ್ಲೇನ್ ಆಯ್ತು. ಅಂದ್ರೆ ಅದು ಇಂಚಿನ ಸ್ಪಂಜ್ ಎತ್ತದ ಅವೇ ಕುಂದೆ ಎತ್ತು ಪಾಡು. ಇತ್ತಲ್ಪ ನನಗೆ. ಅಲ್ಲಿ ಮಸಾಲೆ ಅಂಗಡಿ ಒಂದು ಇತ್ತು. ಮಿತ್. ಅದು ಅದ್ರದ್ದು. ಅದದ್ರದಲ್ಲ. ಬೇತೆ ಅತ್ತು ಬೇತೆ. ಮೇಲ್ಗಡೆದು. ಉಂಟಲ್ಲ. ಸೆಲೆಕ್ಷನ್. ಕಣ್ಣೆ ಕಾಣಿಸ್ತಿಲ್ವೇ? ಒತ್ತಿ ಕಣ್ಣು ತೋಜಿಗೆ ಅಲ್ಲ, ಕಾರ್ಡ್ ಮಲ್ಪುನ ಯೂಸಿ ಮಲ್ಪುನಾಗಲ ಇಂಚಲ ಕಣ್ಣು ತೋಜಿ. ಮಂಜು ಮಂಜು ಆಗ್ತಿದೆ. ಇದು ಗೋಲ್ಡ್ ಕಲರ್. ಏನ್ ಬರ್ದಿದೆ? ಲವ್ ಅದೆಲ್ಲ. ಎಂಗೋಲ ಸೂಕು ತೋಜಿ. ಈ ಟೈಪ್ ಅಲ್ಲ ಅಲ್ಲ, ಆ ಓಲ್ ಹೂವೇನು ತೂಸ್ಪಂಡಲ್ಲ, ಅವ್ಲು ಉಂಟು ಬ್ಲ್ಯಾಕ್ ಆ ಟೈಪ್ ಡ್ರೆಸ್. ಲಾಗ್ ಅಂತ ಹೋಗ್ತೀವಿ. ಒಂದು ಡ್ರೆಸ್ ಇದೆ ತಂದೆ ಅಂಕಲ್, ಒಂದೊಂಜಿ ಒಂಜಿ ಟೈಪ್. ಹೋಗ ಸಿಂಗಲ್ ವಾಪಸ್ ಪೋಂದಿಲ್ಲ. ಇದೆಂತ ಡ್ರೆಸ್ ಚಂದ ಇದೆ ಆವಾಗ ನೋಡು. ಇದು ಚಂದ ಇದೆ. ಸೊ ಡ್ರೆಸ್ ತಡೆ ಬರ್ತಾನ ಒಂದು ಸೆಟ್ ಇದೆ, ಚಂದ ಇತ್ತು ಅವಾಗ ನಾನು ತಗೊಳ್ತಿಕ್ಕಿಂತ. ಅದೊಂಥರ ಬಟ್ಟೆ, ಇದೊಂಥರ ಪರ್ಪಲ್ದ ಚೋಕು. ಏತು ಲೈಟ್ ರೇಟ್ ಇಜ್ಜ? ರೇಟ್ ಇಜ್ಜ ಇಟ್ಟು. ಕ್ಲೀನ್ ಕ್ಲೀನ್ ಮರ್ಯಾದಿದೆ ಪರ್ಲೆ ತೊಂಪೋಯಿನ ಅಲ್ತುರ್ದು ಪಿರಾನೆಲೆ ತತ್ತೆ ಮರ್ಯಾದಿ ಜನ ತುಲೆ ಅಡೆ ಉಂಟ ಪೋದು ರೇಟು ತೂದು ಪಿರ ಪಾರ್ ಬತ್ತೇರು. ಅಂಡ್ ಅವು ಪರ್ಪಲ್ ಡ್ರೆಸ್ ಶೋಕಿತ್ತು. ಹೊಟ್ಟೆ ಪೋಂಡಲ್ಲ ಮೀಶೋನ್ ಬುಡಚ್ಚಿ ಏನೆಲ್ಲ ಕಣೆ, ಏನೆಲ್ಲ ಕಣೆ, ಮೀಶೋನ್ ಬುಡಚ್ಚಿ ಹೊಡೆ ಪೋಂಡಲ್ಲ. ಶೋಕ್ ಶೋಕ್ದ ಟಾಪ್ಸ್ ಉಂಡು. ಉಂದಾ ನೀ ಹೋಟೆಲ್ಗೆ ಬೋತಿನದ ರಕ್ಷಿತನ ಕುಲೆಲ್ ಪತೊಂದು ಪರ್ಯಾಯ ಯಾರ್ದು ಪಿರ ಬನ್ನಾಗ ಸೈಜ್ ತಿಕ್ಕಿಜಿ ಚಪ್ಪಲ್ದ. ಐಡ್ದ ಅವಳು ಒಂದೇ ಟೈಪ್ ಉಂಟು ಬಸ್ ಸ್ಟ್ಯಾಂಡ್ ಅಲ್ಪ. ಸೈಜ್ ಸಿಕ್ಕಿಜಿ ಗೈಸ್. ಇವ್ರೇನ್ ಚಪ್ಪಲ್ಸ್ ಎಲ್ಲ. ಚೂರು. ಇದೆರಡು ಮಿಡಲ್ ಅಲ್ಲಿ ಇಲ್ವಾ? ಒಂಜಿ ಇತ್ತೇನೆ ಒಂಜಿ ಆಜಿ ಜೊತೆ ಉಂಡ ಅಂದ್ ಇತ್ತೆ ಕುಡೊಂಜಿ ಜೊತೆ ಬೋಡಿಗೆ ಚಪ್ಪಲ್ ಚಪ್ಪಲ್ ಒಡ್ಡೆ ಪೊಂಡಲ ಚಪ್ಪಲ್ ಅನ್ನೊಂದಿಪ್ಪುನು. ಅವಂಕಿ. ಓ ವಾವ್, ನೆಟ್. అయిపోయా? ಈ ಚಂದ ಉಂಟು ನೋಡು, ಸ್ಲೀವ್ಲೆಸ್ ಇದೆ. ತೂಜಿ ತೂಜಿ ಪಿರ ಬರ್ತಿದ್ದ ಮಲ್ಲ ಮಲ್ಲ ಅಂಗಡಿ. ದಾದ? ಎರಡು ಅವ್ರದ್ದೇನು? ಫ್ಯಾಷನ್ ಶೋನಾ? ಅವು ಬ್ಲೂ, ಅವು ಬ್ಲೂತ ಶೋಕ್ ಉಂಡು. ದೋಕಾನಂಗಿ ಎಂಡ್ ಎಂಡ್ ಈ ಟೈಪ್. ಹೌದುಂಡು ಅಮ್ಮ. ಯಾವ ಥರದ್ದು? ಪಿಂಕಾ? ಸಿನಿತಾ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪು ಪಂದೆನ್ನುವೆ. ಇಷ್ಟ ಆದಿತ್ತು ನಾ ಪ್ಲೀಸ್ ಲೈಕ್, ಶೇರ್, ಕಮೆಂಟ್ ಪಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ನನ್ನ ವ್ಲಾಗ್ ಎಲ್ಲ ಪೋಂದಿಲ್ಲ. So keep watching my channel. Bye.